ಹಾಯ್ ಬೊಕ್ಕ ಮಾತಾಡ್ಲೆಂಚೊಲ್ಲಾರೆ ಯಾನ ಮುರಾಣಿ ಉಂಟು ನಿಕಲ್ಡ ಪಾತೆರ್ದಿಜ್ಜಿ ದೇವಸ್ಥಾನ ಪೋದು ಪತ್ತಿನೊಳಕ ನಿಕಲ್ಡ ಪಾತೆರ್ದಿಜ್ಜಿ ಅಂಡ ಒಂಚೂರು ಬೇಲೆಲ್ಲ ಎತ್ತಲು ಅಂಚದ್ದು ಪಾತೆರೆಲ್ಲ ಆಯ್ಜಿ ಬೊಕ್ಕ ಇಷ್ಟ ಮಲ್ಪನಕ್ಕೆ ಫಂಕ್ಷನ್ ಮಲ್ಪೊಡೊಂದಿಜ್ಜಿ ದಯಪನ್ನಾಗ ಹುಷಾರಿಲ್ಲ ಯಾನೆ ಬೊಕ್ಕ ಮಸ್ತ್ ಸೆಕೆಟ್ ಪಿಲ್ಲರ್ ಹಾಕುಜಿ ಮತ್ತು ಇತ್ತಂತ ನೀರ್ದೆಲ್ಲ ಪ್ರಾಬ್ಲಮ್ ಆಗ್ತದೆ ಮಸ್ತ್ ಅಂಚ ನೀರು ಲಜ್ಜಿ ಬೊಕ್ಕಂಡತ್ತಿ ಮುರಾಣಿ ಬೊಕ್ಕ ದೇವಸ್ಥಾನಕ್ಕೆ ಪೋಯಿ ಆಲ್ತು ಬೊಕ್ಕ ಗೋಡೆ ಪೂರ ಪೇಂಟೆ ಪೂರ ಪೋದಿತ್ತ ಅಂಡ ವೀಡಿಯೋ ಮಲ್ಪರೆಗೆ ಆಯ್ತು ಮತ್ತು ಒಂಜಿ ಪುಚ್ಚೆಲ್ಲತ್ತೆ ಪುಚ್ಚೆ ನಾಯಿ ಬಣ್ಣ ಮಸ್ತ್ ಇಷ್ಟ ಆಗ್ತದೆ ಮಾತೆರೆಗ್ಲ ಆಂಡ್ ಗಾಳಿ ಗೊತ್ತಿಲ್ಲ ಮುರಾಣಿ ಮೆಗ್ಗನೆಲ್ಲದ ನಾಯಿನ ತೋಜಯತ್ತೆ ಅವು ನಾಯಿನ ಉಂಡತ್ತಿ ಒಂದು ಚಿರತೆ ಪತ್ತದೀನಿ ಅವೇ ಬೇಜಾರಾಣೆ ಅಂಕ ಮಸ್ತ್ ಬೇಜಾರಾಣ ರಾತ್ರಿ ಗೊತ್ತಿದ್ದಂದು ಚಿರತೆ ಪತ್ತಂದು ಪೋತನು ಮಾತ ತೂನಗ ಚಿರತೆ ತಿಕ್ಕದಜ್ಜಿ ಅಂಚ ಬೊಕ್ಕ ಮಸ್ತ್ ಬೇಜಾರಾಂಡ್ ಅವು ಮಸ್ತ್ ಗೊಬ್ಬೊಂದು ಪತ್ತೊಂದು ಪೂರ ಇತ್ತನದೆ ಅಂಚ ಎಂಕ ಅವು ಮಸ್ತ್ ಬೇಜಾರಾಂಡ್ ಬೊಕ್ಕ ಅಡೆ ಪೋದಿತ್ತು ಜಾನು ಆಯ್ ಪಂಡೆತ ಮೆಗ್ಗೆ ನಾಯಿನು ಚಿರತೆ ಪತ್ತದು ನಂದು ಆಯ್ಕೆ ಅನ್ ಬೊಕ್ಕ ಪೋಯ್ಜಿ ಎಂಕ್ ಬೇಜಾರಾಂಡತ್ತೆ ಪೋಯ್ಜಾನ್ ಬೊಕ್ಕಂಡತ್ತೆ ಮೂಲು ಮಿತ್ತದಿಲ್ಲಡ ಪುಚ್ಚೆಲುಲ್ಲ ಅವೆಂತುವರೆ ಪೋಯಿಂದು ಪೋತೆ ಹೋದು ವೀಡಿಯೋ ಮಲ್ತಿತ್ತೆ ಅವು ತೋಚ್ಪವೆ ನೆಕ್ಲೆಗ್ ಬೊಕ್ಕ ಮಾತೆರೆಗ್ಲ ಇಷ್ಟ ಆಪುಂಡೆ ಅಲ್ಲಿ ಒಂದೊಂಜಿ ಬಾಲೆ ತುಲೆ ಆಯಾಗ ವೀಡಿಯೋ ಮಲ್ಪನ ಇಷ್ಟ ಐಕ್ ತೂವರೆ ಬರ್ಪುನ ಎಲೆ ಗೊಬ್ಬರ ಬತ್ತಿನ ಏನದನ್ನ ಅಂಚ ಬೈದೆ ಮಲ್ಲ ಪಾತೆರುವನ ಈ ತೂಪನ ವೀಡಿಯೋ ತೂಪನ ವೀಡಿಯೋ ಎಂಚಾಪುನು ವೀಡಿಯೋ ಎಂಚಾಪುನೆ ಹೇಗೆ ಆಗ್ತದೆ ವೀಡಿಯೋ ಅದೇ ಅದು ಅವರ ಮನೆ ರಿಪೇರಿ ಮಾಡ್ತಿದ್ದಾರಲ್ಲ ಅದಕ್ಕೆ ವೆಲ್ಡ್ ಮಾಡಲಿಕ್ಕೆ ಇಟ್ಟದ್ದು ಅದು ಅಂಚ ಆಯ್ತು ವೀಡಿಯೋನ ತೋರಿಸ್ತಾವೆ ನಿಕ್ಲೆಗೆ ತೂಕಾತ ಅಂಚಂಡ ಬೊಕ್ಕ ವೀಡಿಯೋ ಎಲ್ಲಿ ಏನಿತ್ತಲ್ಲ ಬೊಕ್ಕ ಕಂಟೆಂಟ್ ದೀವನ್ ಮಲ್ಪೊಡೊಂದುಲ್ಲ ಅಂಡ ಒಡೆಗ್ಲ ಪೋಡತೆ ಅಂಚ ನಮ್ಮ ಮಗನ ಕಾರಗ್ಲ ತಾಗದನತ ಪೋಡ ಅಂಚ ಡ್ರೆಸ್ಸಿಂಗ್ ಎಲ್ಲ ತುಂಬೋದಿತ್ತೆ ಬೊಕ್ಕ ಎಲ್ಲೆಲ್ಲ ಪೋರಂಡು ಕೂಡ ಅಂಚ ಅದಿತ್ತೆ ಅಂಗಡಿಗ್ಲ ಪೋಂದಿಜ್ಜಿ ಇಲ್ಲಡೆ ಉಲ್ಲ ಬೊಕ್ಕ ಬೇತ ಮಾತ ಪೋದಿತ್ತೆ ಪೋಪುನಂಡ ಇನ್ನಿಲ್ಲ ಪೋರೆತ್ತಲು ಮದ್ಮೆ ಪೂರ ಇತ್ತೆ ಮಸ್ತ್ ಉಂಡತೆ ಅಂಚ ಪೋತು ಜಾನು ಆಯನ ಕಾರಗ್ಲ ತಾಗದು ಬೇಜಾರಾಂಡತ್ತ ಅಂಚ ಒಡೆಯಲ್ಲ ಪೋಯಿಜ್ಜಿ ಇಲ್ಲಡೆ ಎತ್ತೆ ಬೊಕ್ಕ ಅವೊಂಜಿ ಪುಚ್ಚದ ತಚ್ಪಾವೆ ಅವೆ ನಿಕ್ಲೆಲ್ಲ ಎಂಕಲ ಇಷ್ಟ ಅಂಡು ನಿಕ್ಲೆಲ್ಲ ಇಷ್ಟ ಪುಣ್ ನಿನ್ನು ಅಂಚ ಅದು ನಿಕ್ಲೆಗೆ ಅವೇನು ತೋಚ್ಪಾವೆ ತೂಕಾತೆ ಅಂಚಂಡ ಏ ಅದು ಮಲ್ಲ ಜಾತಿ ದೊಡ್ಡ ಜಾತಿ ಆಗುತ್ತೆ ಅಯ್ಯಯ್ಯ ಎಲ್ಲ ಊರ ಮೇಲೆ ತಿಂದಿತ್ತೆ ನೋಡಿದ್ದೆ ಮರಿಗಳನ್ನು ನೋಡಿದ್ರೆ ನೆಲ ಒಚ್ಚಡ ಮೇಲೆ ಬೇರೆ ಅಯ್ಯೋ ಎರಡು ತೂಪ್ನಾಗ ತೆಲ್ಪು ಈ ಮಕ್ಕಳು ಪುಚ್ಚೆಲ್ ಸಾಕ್ತಾನೆ ಕಪ್ಪು ಬಂದಿದೆ ಕ್ಯೂಟ್ ಉಂಟು ಅವು ಕೊರ್ಕೊಂಡು ಬಿಡ್ತಿದ್ದಾನೆ ಅವು ಆಳ್ತಿದ್ವು ಅಮ್ಮ ಸುರುವ ಕಾಣ್ತಾರೆ ಪೂರ ಏರ್ಗಡೆ ಕೊಡ್ಬೇಕು ಗುಂಡಣ್ಣೆ ಗುಂಡು ಮನೆ ಶಕ್ತಿ ಇತ್ತು ಒಂದು ಸೈಡಾ ಕಪ್ಪು ಕಣ್ಣ ತೋಜಿರಿ ಬಾ ಬಾ ಇಲ್ಲಿ ಬಾ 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 ತೋಜು ಮಾತಲ್ಲ ಬಲ ಬಲಡಲ್ಲ ಬಂತಲ್ಲ ಅದು ಅವಳ ಹಾಗೆ ಮಾಡಿದ್ಲಲ್ಲ ಅದಕ್ಕೆ ಬಲ ಅದಕ್ಕೆ ಭಯ ಆಗ್ತುಂಟು ಮತ್ತೊಂದಕ್ಕೆ ಇದ್ರದ್ದು ರೋಹಸನ್ ಅಂತಲ್ಲ ಒಂಥರ ಪರ್ಷಿಯನ್ ಕ್ಯಾಟ್ ಸೀರೆ ಇದೆಲ್ಲ ಹಾಗೆ ಉಂಟು
ಅದ್ರದ್ದೇನು ಬೇರೆನೆ ಬಂದಿದೆಯಲ್ಲ ನೇಚರ್ ಇದಕ್ಕೆ ಅದರಲ್ಲೆಲ್ಲ ಆಗಿದ್ದಾಗಿಲ್ಲ ಅದು ಸೇಮ್ ಅಮ್ಮನೇ ಪ್ರಿಯರೇ ಇಷ್ಟ ಲೈಕ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಕಮೆಂಟ್ ಮಲ್ಪ್ಲೆ ಏರು ವಿಜಯಲಾಕ್ಸ್ ಬೆದ್ರಾಗ ಸಬ್ಸ್ಕ್ರೈಬ್ ಮಲ್ದಿದ್ದಾರೆ ಅಕಲ್ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಬೊಕ್ಕ ನಿಕ್ಲ ಸಪೋರ್ಟಿಂಗ್ ಮಸ್ತ್ ಮುಖ್ಯ ನಿಕ್ಲು ಮಾತೆಲ್ಲ ಸಪೋರ್ಟ್ ಮಲ್ಪೊಡು ನಿಕ್ಲು ಸಪೋರ್ಟ್ ಮಲ್ತಂಡನೆ ಎಂಕ್ ದುಂಬರ್ರೆ ಸಾಧ್ಯ ಬೊಕ್ಕ ಎನ್ನ ವೀಡಿಯೋ ಇಷ್ಟ ಆಗ್ತದೆ ನಿಕ್ಲು ದಯದಿ ಇದು ಪನ್ಲೆ ಎಂಕ್ ಅವು ನಿಕ್ಲು ಪಂಡರಡ ಎಂಕ್ ಒಂದು ವೀಡಿಯೋ ಮಲ್ಪರೆ ಇಷ್ಟ ಹಾಕೊಂಡು ಪನ್ಲೆ ಬೊಕ್ಕ ಅಂಚಂಡ ಎಲ್ಲ ತಿಕ್ಕ ಅದೇ ಬಾಯ್.